ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಇನ್ನು ಕೊಡೆ ಬಾರಿ ಸುದ್ದಿ ಮಲ್ದಿನ ಚಿತ್ತಿನ ಒಂಜಿ ರಡ್ಡು ಶಬ್ದ ದುಂಬಲ ಬೆತೆ ಬೆತೆ ಒರುಟೈನ್ ಪನೊಂತೆರಂಡ ಇತ್ತೆ ಮೀಟು ಬಣ್ಣಗ ಹೆಚ್ಚಿನ ಕುಲ್ ಬೊಲ್ಚಿವೇರು ಒಂದೇ ಒಂಜಿ ಸಂಗತಿನ ಪದೊಂದು ಇನ್ನಿತ್ತೆ ಈ ಕುಸಲ್ದ ಕಲಟ್ಟು ಬರ್ರೆಲ್ಲೇರು ಪ್ರವೀಣ್ ಮರ್ಕಮ್ಮೆ ಬಕ್ಕ ಕೂಟದಕುಲು ಅಕುಲ್ ಬರ್ಪಿನೆಡ್ದು ದುಂಬು ಇನ್ನು ನಮ್ಮೊಟ್ಟಿಗೂ ಇನ್ನಿತ್ತಲೇ ಸಿಡುಲೇರು ಹಾಸ್ಯ ಚಕ್ರವರ್ತಿ ಭೋಜರಾಜ್ ವಾಮಂಜೂರು ದಯದಿದ್ದು ವೇದಿಕೆ ಬರೋಡು ಭೋಜನ ಬಕೆಟ್ ಅಂದಾಲ ಪನ್ಪಿನಜ್ಜಿ ಆರ್ಡ ರಡ್ಡು ಪಾತೆರಪಾಗ ಈ ಕಾರ್ಯಕ್ರಮದ ಬಕೆಟ್ ಒಂಜಿ ರಡ್ಡು ಮಾತರೆಗ್ಲ ಸುಲ್ಮೆಲು ಬಲೆ ತೆಲಿಪಾಲೆ ಆಜನೆ ಎಸಳು ಭೂತನಾಥೇಶ್ವರ ದೇವರನ ಸಾನ್ನಿಧ್ಯುಡು ಏಪಲ ನಡಪನೊಂಚಿನ ಈ ಕಾರ್ಯಕ್ರಮ ಆಜನೆ ಎಸಳು ಬಲೆ ತೆಲಿಪಾಲೆ ನಡತೊಂದುಂಡು ಮಸ್ತ್ ಖುಷಿಯ ಒಂದುಂಡು ಇನಿ ಅಣ್ಣೆ ವಿಜಯಣ್ಣನ ಅಂಚೆನೆ ಡಾಕ್ಟರ್ನ ನೇತೃತ್ವಡು ಬಲೆ ತೆಲಿಪಾಲೆ ನಮ್ಮ ಟಿವಿದ ಓರುಟು ನಡಪನೊಂಚಿನ ಈ ಕಾರ್ಯಕ್ರಮ ಎತ್ತೋ ವರ್ಷೋಡ್ದಿಂಚ ಒಂಜಿ ಟೈಮ್ ಇತ್ತಡು ಕಲಾವಿದರಿಗೆ ಮಸ್ತ್ ಕಡಿಮೆ ಇತ್ತೇರು ಕಲಾವಿದರು ಇತ್ತಂಡಲ ಅಕ್ಲೆ ವೇದಿಕೆ ಎತ್ತುಜಿ ಅಂಚಿನ ಪೊರ್ತುಡು ನಂಗೆ ಕಲಾವಿದರಿಗೆ ನೆಲೆ ತೋಚ್ಪಾಯನಂಚಿನ ಕಲಾವಿದರಿಗೆ ವೇದಿಕೆ ತೋಚ್ಪಾಯನಂಚಿನ ಪುಣ್ಯದ ಕೆಲಸನೇನಿ ಭೂತನಾಥೇಶ್ವರ ದೇವರನ ಸಾನ್ನಿಧ್ಯೋಡು ಶುರುವಾತನು ಎಷ್ಟೋ ಜನ ಕಲಾವಿದರು ಬಲ್ಪುಗು ಬತ್ತೇರು ಎಷ್ಟೋ ಜನ ಕಲಾವಿದರು ಬಲೆ ತೆಲಿಪಾಲೆಡ್ದು ತೆಲ್ತೊಂದು ಬಾಕಿದಾಗಲೇನು ತೆಲಿಪದ ಅಕುಲ್ಲ ತೆಲ್ತದು ಮಿನಿ ಪೊರ್ಲುದ ರಡ್ಡು ಒನಸು ಮಲ್ತೊಂದುಲ್ಲೇರು ವೇದಿಕೆ ತಿಕ್ಕದು ಎಷ್ಟೋ ಕಲಾವಿದರನ್ನ ಕಣ್ಣೀರು ಒರೆಸುವಂಚಿನ ಪುಣ್ಯದ ಕೆಲಸ ಇನ್ನು ಈ ಬಲೆ ತೆಲಿಪಾಲೆ ವಿಜಯಣ್ಣನ ನೇತೃತ್ವಡು ಬಲಿ ತೆಲಿಪಾದ ನೇತೃತ್ವಡು ಈಗ ನಡತೊಂದುಂಡು ಪನ್ನಾಗ ಮಸ್ತ್ ಖುಷಿಯ ಒಂದುಂಡು ನನ್ನ ದುಂಬುಗಳ ಎಡ್ಡೆ ಕಲಾವಿದರು ಬರಡು ಈ ಕಲಾವಿದರಿಗೆ ಎಡ್ಡೆ ವೇದಿಕೆ ತಿಕ್ಕಡು ಅಂಚಿನ ಕಲಾವಿದರಿ ಎಡ್ಡೆ ಪುದರ್ ಕನವಡು ನಮ್ಮ ತುಳುನಾಡ ಪಿದೇಊರ್ಲ ಎಡ್ಡೆ ಪುಗರ್ತದ ಪುದರ್ಕೆ ನಡು ಇದು ಪುರದ ಕಾರ್ಯಕ್ರಮಗಳೆತ್ತಾರೆ. ಧನ್ಯವಾದಗಳು, ನಮಸ್ಕಾರ. ಭೋಜರ್ರೆ ವಿಶೇಷವಾದ ಭಿನ್ನಾದಿಗೆ ಉಪನ ಚಿತ್ರಣ ಆ ಒಂಜಿ ಪೀಠೋಡು ಮುಡ್ತಾವಡು ಬಂದಿಕ್ಕೆ ಅನ್ನೋದಲ್ಲೇ ಅಂಚನೆ ತೀರ್ಪುಗರ್ರೆ ತಯಾರಾದುಲೇರು ಕೋಟದ ಗೋರ್ಕಾರ್ಲು ವಿಜಯನಾಥ್ ವಿಠಲ್ ಶೆಟ್ರು ಅಂಚನೆ ಡಾಕ್ಟರ್ ಶಿವಶರಣ ಶೆಟ್ರು ಅಕಲ್ಲ ಒಟ್ಟುಗು ಭಿನ್ನಾದಿಗೆ ಕುಲುವೇರು ಭೋಜರಾಜ್ ವಾಮಂಜೂರು ಆಯ್ತಾ ನೋಡ್ಬಿಟ್ಟು ನಮ್ಮ ತೋನ್ಸೆ ಪುಷ್ಕಳ್ ಕುಮಾರ್ ಉಲ್ಲೇರು ಕುಡಂಜಿ ನಮ್ಮ ವಿಶೇಷವಾದ ಕಲಾವಿದರು ಹರಿಕತೆ ಅಂಚನೆ ಯಕ್ಷಗಾನ ಈ ಮಾತ ಕ್ಷೇತ್ರಡ್ಲ ಆಯ್ತಾ ಒಟ್ಟುಗು ಪುರ್ಲುದ ಸೊರಟು ಪದ್ಯವನ್ನು ಚಿತ್ತಿನ ಕಲಾವಿದರು ತೋನ್ಸೆ ಪುಷ್ಕಳ್ ಕುಮಾರ್ ಅವರ ವೇದಿಕೆ ಬರಡು ಅರೆಗೊಂಜಿ ಶಾಲದ ಮಾನಾದಿಗೆ ಕೆ ಪೇಜ್ ಅವ್ರ ವೇದಿಕೆ ಹೊರಬಲೆ ಪುಷ್ಕಳ್ ಕುಮಾರ್ ಗಂಜಿ ಎಲ್ಲೇ ಮಾನಾದಿಗೆ ಮಲ್ಪಡ ಬಂದಿಕೆ ಅನ್ನೋದಲ್ಲ ಶಾಲ ಭಾರತ ಎದುಕೊಂಡು ಬಂದಿಕೆ ಅನ್ನೋದಲ್ಲ ಮಾತೆರಿಗಳ ನಮಸ್ಕಾರ. ನೂದೇಡ್ಲ ಹೆಚ್ಚಿನ ಕಲಾ ತಂಡಲು ನಿಜವಾದಲ ಆಜು ರೋಡ್ ಬೊಕ್ಕ ಹಿಡ್ದಲ ಹೆಚ್ಚಿಗೆ ಎಗ್ಗೆಲೇನು ಮಾತ ಈ ವೇದಿಕೆಡು ಭಾರಿ ಪೊರ್ಲುಡು ವಿಶ್ವವಿಖ್ಯಾತಿ ಅದು ಅವೇನು ತೋಜಾದಿ ಕೊರ್ ನನ್ನ ಚಿತ್ತನ ಆ ಕಲಾವಿದರಿಗೆ ಪೂರ ಅಭಿನಂದನೆ ಸಂದ ಒಂದುಲ್ಲೇನು ಅಂಚನೆ ಐಕೆ ಒಂದು ಎಡ್ಡೆ ವೇದಿಕೆಯನ್ನು ಒದಗಿಸ್ಕೊಳ್ಳಿ ನನ್ನ ಚಿತ್ತನ ಸನ್ಮಾನ್ಯ ಶ್ರೀ ವಿಜಯನಾಥ್ ವಿಠಲ್ ಶೆಟ್ರು ಅಂಚನೆ ಡಾಕ್ಟರ್ ಶಿವಶರಣ ಶೆಟ್ರು ಅಂಚನೆ ನಮ್ಮ ಟಿ ವಿ ಮೂಲಕ ಬೊಕ್ಕ ಈ ಶಾಸ್ತಾರ ವಿಶೇಷವಾಗಿ ನನ್ನ ಚಿತ್ತನ ದೇವಸ್ಥಾನದ ಟ್ರಸ್ಟ್ ಮೂಲಕಲ ಸಾಕಾರ ಮಲ್ತೊಂದು ನಮ್ಮ ನವೀನ್ ಶೆಟ್ರನ ಎಡ್ಡೆ ನಿರೂಪಣೆ ಇಡ್ಲ ಅವು ತೋಜದ ಬರಿಪಿನ ಮಾತನಿಗೆಲ್ಲ ಗೊತ್ತುಂಡು ಅಂಚಿತ್ತಿನ ವಿಶೇಷವಾಗಿ ನನ್ನ ಚಿತ್ತಿನ ಈ ಕಾರ್ಯಕ್ರಮಡು ಭಾರಿ ಪೊರ್ಲುಡು ಈ ಹಾಸ್ಯ ಬಂಡ ಒಂಜಿ ರೀತಿಡು ಒಂಜಿ ರೋಗ ಚಿಕಿತ್ಸೆ ಆ ರೋಗ ಚಿಕಿತ್ಸೆದ ಮೂಲಕವಾದ ಈ ಕಲಾವಿದರನ್ನು ಒಂಜಿ ವಿಶೇಷವಾಗಿ ನನ್ನ ಚಿತ್ತಿನ ಕೆಲಸ ಉಂಡು ಅಕಲೆಗೆ ಮಾತಿರಗಲ ದೇವರು ಎಡ್ಡೆ ಮಲ್ಪಾಡು ಮಾಡೋದು ಎಡ್ಡೆಪ್ಪನ ಬಯಕದು ಇನ್ನೆತ ಸಂಯೋಜನೆ ಮಲ್ತಿನಗಲೆಗಲ ನೆಕ್ ಪ್ರಾಯೋಜನ ಕೊರತಿನಗಲೆಗಲ ಪ್ರೇಕ್ಷಕರಾಗ್ದು ಒದಗಿನಗಲೆಗಲ ಮಾತ್ರೆಗಲ ಎಡ್ಡೆಪ್ಪನ ಬಯಕದು
ಅವಕಾಶಗೂ ಸ್ವಲ್ಪ ಸಂದಾದೆ ಎನ್ನ ಪಾತ್ರ ಅಂತವೆ. ಬಲೆ ತೆಲೆ ಬಲೆ ಕುಸಲ್ದ ಬಂದದ ಸಲಾಜತೆ ಇನ್ನಿತಿ ಸಂಚಿಗಿತೆ ಬರಲಿರ ಪ್ರವೀಣ್ ಮರ್ಕಮೆ ಬಕ್ಕ ಕೂಟದಕುಲು ಮೀಟುದ ಒಟ್ಟು ಏನನ್ನು ದಾನ ಗುಜಿರಿದ ಎಂದ್ಯಾರ ಯಾನಲ್ಲ ಒಂಜಿ ಫೇಮಸ್ ವಕೀಲೆ ಈ ಮೀಟು ಬನ್ಪುಣಂಜಿ ಸೀಕ್ ಸುರಾಯಿ ಬೊಕ್ಕ ಎಂಕಲ್ನ ವಕೀಲರ ನಕಲ್ನ ಅವಸ್ಥೆ ಎತ್ತದಿನಿ ತೂಲಿ ದೇವರೇ ಒಂಜಿ ಗಳಿಗೆ ಪುರ್ಸೋತದ್ದಿ 18 ವರ್ಷದ ಪಣ್ಣುಲೆಡ್ದು ಸುರಾಯಿನ 81 ವರ್ಷದ ಪರಬ್ಬುಳು ಮುಟ್ಟಲ್ಲ ಮೀಟು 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 ಒಂಜಿ ಕಾಲ ಇತ್ತು ನನ್ನ ಐ ಲವ್ ಯು ಬಂಡ ಮೀಟು ಬಣ್ಣೊಂದಿತ್ತೇರು ಇತ್ತೆ ಒಲ್ಪಲ್ಲ ಮೀಟು ಒಂದು ಬರೆದಿತ್ತು ನೀನು ಓದ್ಯಾರ ಬೋಡಿಗೆ ಹಾಕೊಂಡು ಬಂದು ಸುಳ್ಳಾಯಿ ಪಾಡುವೇರ ಅಂತ ಗಿರಾಕಿ ಬರೋಡುತ್ತಂದು ಈತು ಬರ್ತಾಂಡು ತುಕ ದಾನೆ ಬೈಜೇರಿ ಬರ್ತೀರ ನ್ಯಾಯ ಬೇಕು ಬೇಕೇ ಬೇಕು ನ್ಯಾಯ ಬೇಕು ವೇತಕ್ಕಾಗಿ ಹೋರಾಟ ನ್ಯಾಯಕ್ಕಾಗಿ ಹೋರಾಟ ವೇತಕ್ಕಾಗಿ ಹೋರಾಟ ನ್ಯಾಯಕ್ಕಾಗಿ ಹೋರಾಟ ಬೇಕೇ ಬೇಕು ನ್ಯಾಯ ಬೇಕು ಅರಿಕ್ಕು ಬಂದಿ ತುಣಿಕ್ಕು ಬಂದಿ ನಮ್ಮಲ್ಗೆಂದು ಪೊಂದಾದೆ ಅರಿಕ್ಕು ಬಂದಿ ತುಣಿಕ್ಕು ಬಂದಿ ನಮ್ಮಲ್ಗೆಂದು ಪೊಂದಾದೆ ನಿನ್ನೆಂಜಿನ ಉಪ್ಪಾಲಾಡು ಗಣೇಶ ಬಿಡಿದಕ್ಕನ ಪ್ರತಿಭಟನೆ ಆಪು ಎಂಚಿನ ಬಗಲ್ನಿ ಅರಿಕ್ಕು ಪೊಂದೆ ಅರಿಕ್ಕು ಏರುಂಡು ತುಣಿಕ್ಕು ಪೊಂದೆ ಕುಂಟುಗು ಏರುಂಡು ನಮ್ಮಲ್ಗೆಂದು ಪೊಂದಾದೆ ನಂಕು ದಾನೆ ಏರ್ದಿಜಿ ಎಂಜಿನ ಏರಿಯ ನಿಗ್ಲಿ ಇಂದೇ ವಕೀಲರೇ ಎಂಕುಲು ಕಂಪ್ಲೇಂಟ್ ಮಲ್ಪೆರೆ ಬೈದೀನಿ ಅಂದ ಏರಿರಿ ಯಾನ್ ಫೇಮಸ್ ಫಿಲ್ಮ್ ಆಕ್ಟರ್ ಮೂಲೆನ ಅಸಿಸ್ಟೆಂಟ್ ಎಂಕುಲು ಕಂಪ್ಲೇಂಟ್ ಮಲ್ಪೆರೆ ಬೈದೀನಿ ಹೋಯ್ತ ಬಗ್ಗೆನೋ ಮೀಟುದ ಬಗ್ಗೆ ಮೀಟ್ವಾ ಇಂದ ಕುದ್ರೆ ಇಡಬೆಲ್ಲ ದಾನೆ ಅಲ್ಲದೆ ದಾದ್ದೆ ನಿನ್ನ ಅಮ್ಮೆ ಪ್ರವೀಣ್ ಮರ್ಕಮೆ ಬಾರಿ ರೈಸವೇತ ನೂದ್ ಪದಾರ್ ಪಂಡದ ಬಲೆ ತಲಿಪಾಲೇಡು ಆಯನ ಮಗಳಾದ ನಿಕ್ಕೊಂಜಿ 4 ಪುದಾರ್ ಪಂಡ್ರೆ ಪೂಜ ಏರ್ ಮಾತ ಉಪದ್ರ ಮಲ್ದರೆ ಪಾಣು ವಕೀಲರಡ ವಕೀಲರೇ ಬರಲಿಂದ ಯಾನ್ ಏರ್ ಮಾತ ಎಂಕ್ಲಿಗೆ ಉಪದ್ರ ಅಂತ ಪನ್ಪೆ ನಮ್ಮ ಟೀದ ನವೀನ್ ಶೆಟ್ರು ಸೋಮಶೇಖರ ಭಟ್ರು ಪವಿ ಪ್ರವೀಣ್ ಕ್ಯಾಮರಾಮನ್ ಹರೀಶ್ ಸೇರು ದೀಪಕ್ ರೈ ಪಾನಾಜೆ ಉಮೇಶ್ ಮಿಜಾರ್ ಸಂದೀಪ್ ಶೆಟ್ಟಿ ಮಾನಿಬೆಟ್ಟು ಪ್ರಸನ್ನ ಬೈಲೂರ್ ಮಕ್ಕಳು ಮಾತ ಉಪದ್ರ ಅಂತಿದ್ದೀರಿ ಅಂದ ಇತ್ತೆ ಏರು ಉಪದ್ರ ಮಲ್ದೇರ್ನ ಬಂಡ್ರನ ಯಾರು ಏರೇರಿ ಎಂಜಿನ ಮಲ್ದೇರ ಐನ್ ಬಾಗ ಇತ್ತೆ ಏರು ಹರೀಶ್ ಏರ ಬಂಡರ ದಾದ ಮಲ್ದೇರ ನಮ್ಮ ಟಿವಿದ ಕ್ಯಾಮರಾಮ್ಯಾನ್ ದಾನೆ ಮಲ್ದೇರ ನೇ ಕ್ಯಾಮರಾ ಬಾತೊಂದು ಬರ್ಪುನಿ ಕ್ಯಾಮರಾ ಬಾತೊಂದು ರೂಮ್ಗೆ ಬಾತ ಇರ್ನ ವಿಡಿಯೋ ಅನ್ಪುಗ ನಿನ್ನ ವಿಡಿಯೋ ಅನ್ಪುಗ ಓವೆತ್ತಯ ಆಲ್ಬಮ್ ಸಾಂಗ್ ಅಂಚನ ಔಟ್ಡೋರ್ ಆಲ್ಬಮ್ ಸಾಂಗ್ ಮಲ್ಪುಗ ಆನ ಮಲ್ಲೇಜಿ ಬುಕ ಏರು ಪವಿ ಪ್ರವೀಣ್ ಅಂತ ಒಂಡೇರು ಮರೆದೇವು ಪವಿ ಪ್ರವೀಣ್ ಅರ್ನೊಂಜಿ ಅವಸ್ಥೆ ಓಡಿಯೇ ಇಂಚ ಪಾತೊಂದು ಬರ್ಪುನಿ ಇಂಚ ಪಾತೊಂದು ಓಡೆ ಮುಟ್ಟ ಪನ್ನಗ ಮೇಕಪ್ ರೂಮ್ ದಾಡೆ ಮುಟ್ಟ ಬರ್ಪೇರು ಬಕ್ಕ ಪವಿನ ಇದೆ ಮಲ್ಲ ಮೊಬೈಲ್ ಮೊಬೈಲ್ ನಿಂಚ ವಿಡಿಯೋ ಮಲ್ತದ್ದು ಪ್ರಮೋಷನ್ ಅವು ಇನ್ಸ್ಟಾಗ್ರಾಮ್ ಬಕ್ಕ ಫೇಸ್ಬುಕ್ ಕೊಡ್ಬುರ ಬಕ್ಕ ಐಡ್ದು ಬುಕ್ಕ ಸೋಮಶೇಖರ್ ಭಟ್ರು ಬಂಡ ಭಟ್ರೇನಲ್ಲ ಒಂಜಿ ಪುದಾರ್ನ ಹಾಲ್ ಮಲ್ಪರ ಅನ್ನ ಎಂಕ ಮಾತಾರಲ್ಲ ಬೇಜಾರ ಪೂಜೆ ಸೋಮಶೇಖರ್ ಭಟ್ರನ ಮಾತ್ರ ದಾನ ವಿಷಯ ರಾತ್ರಿ ಜತ್ತು ಸಯ್ಯರ ಬಿಡು ಪೂಜೆ ರಾತಿ ಭಟ್ರಿ ದಾದ ಮಲ್ಪಿರಿಯ ರಾತ್ರಿ 2 ಗಂಟೆಗೆ ಫೋನ್ ಅವೊಂಜಿ ನಮ್ಮ ಆಡ್ ಪಾನೋಡು ಓ ಗೊತ್ತಾಂಡ ಹೋಗೆ ಜನತ್ ವಿಠಲ್ ಶೆಟ್ಟರ್ ಅಂಚಿನ ನಮ್ಮ ಟಿವಿದ ಗುರ್ಕಾರ ಶಿವಶರಣ ಶೆಟ್ಟರ್ ಮೊಡೆನಂಚಿನ ಕಣ ಈ ಒಂಜಿ ಕಣ ಈ ಒಂಜಿ ಲೇಸ್ ಈ ಒಂಜಿ ಕಣ ಈ ಒಂಜಿ ಕಣಕ್ಕೆ ಬೈದರಿ ನೀ ಸಾರ ಸಾರ ಜನ ಇಂಚನೆ ಅಕ್ಕನ ಬಗ್ಗೆ ಅಪಪ್ರಚಾರ ಮಾಡ್ತಾನ ಬೂರ್ಂಡು ನಿನ್ನ ಪುನಃ ನವೀನ್ ಶೆಟ್ರ್ ದಾದ ಮಾಡ್ತೀರಿ ನವೀನ್ ಶೆಟ್ರ್ ಒಂಜಿ ಮುಂಡುಲ ಒಂಜಿ ಅಂಗಿಲ ಪಾಡೊಂದು ಬತ್ತೇರು ಬೋಲ್ದುದ ಈತು ಉದ್ದ ಕೈಟ್ ಮೈಕ್ ಸರಿ ಬಗುಡ ಸನ್ನೆ ನಿಕ್ಕ ಕೈಟ್ ಮೈಕ್ ಈತುದ್ದದ ಮೈಕ್ ಬಾತೊಂದು ಬರ್ಪುನೆ ನಿಕ್ಕಿ ಎಂಸಿ ಕಲ್ಪವೆ ಅಂತ ಅವೇ ಅರ್ನ ಎಂಚ ಲೇಸ್ ಅವು ಒಂದು ಅವು ಅರ್ನನೆ ಅಂದ ಅಂಚ ಅವತ್ಯ ಅಕ್ಕಲ್ನ ವಿಷಯ ಅಡೆಗೆ ಬುಡ್ಕ ಅದು ಅಂತ ಅಂಚಿಂಚ ಬುಕ್ಕ ಉಮೇಶ್ ಮಿಜಾರ್ ನಿಕ್ ದಾದ ಮಲ್ತೀರಿಯ ಉಮೇಶ್ ಮಿಜಾರ್ ವಕೀಲರೇ ಮೈ ಮುಟ್ಟಿನ ಜಾಗ ಕೊಡಬಹುದು ಎನ್ನ ಮಿತ್ತ ಕಂಪ್ಲೇಂಟ್ ಮಾಡ್ಬೋ ಮೀಟ್ ಒನ್ ಡೇ ಎಂಕೊಂಚೂರು ತಟಪಟ ಇನ್ನು ವಕೀಲ ಬಗಲಿ ಇಂದು ಉಮೇಶ್ ಮಿಜಾರ್ ಅತೆ ಉಮೇಶ್ ಮಿಜಾರ್ ಫೋನ್ ಮಂತ್ ಪನ್ಪುನಿ ನಿನ್ನ ರಾತ್ರಿ ರೆಡಿ ಅನ್ಕೋಣಪ್ಪ ಓಡಿಗ್ಯ ನಾಟಕಾಗ ನಮ್ಮ ಬೆದ್ರ ನಾಟಕಾಗ ಹೀರೋಯಿನ್ ಅದು ಅಂಚ ಹಿಡಿದು ಬುಕ್ಕ
ದೀಪಕ್ ರೈಕುಲು ಪಾನಜೆ ದಾದ ಮಾಡ್ತೀವಿ ಮರ ಇದು ದೀಪ ಈ ಯಾಪ ದೀಪ ದಾದ ದೀಪ ಈ ಯಾಪ ದೀಪ ಎಂಚಿನ ದೀಪ ಈ ಯಾಪ ದೀಪ ಎನ್ನೊಟ್ಟಿಗೂ ಪಿಕ್ಚರ್ಗೆ ಬರ್ಪು ಅವೇನು ಆರೆಂಡ ಕೇಳಿ ಪಿಕ್ಚರ್ಗೆ ಯಾಪ ಬರ್ಪು ಐದು ಕುಡರಡ್ಡು ಜನತ ಪುದಾರ್ ಬಂಡತ್ತ ಸಂದೀಪ್ ಶೆಟ್ಟಿ ಮಾನಿ ಬೆಟ್ಟು ನಿಕ್ಕದಾದ ಮಲ್ತೇರಿಯ ಬೇರೆ ಸಂದೀಪ್ ಶೆಟ್ಟಿ ಮಾನಿ ಬೆಟ್ಟು ಒಂಜೆ ಚೊರೆ ಆಜಂತ ಪಣ್ಣದ ಪೆರಜೆ ನಿಜ ಬೇರೆ ಒಂಜೆ ಚೊರೆ ನಮ್ಮ ಬೊಂಬೈಗೆ ಬೋದು ಫಿಟ್ ಮಲ್ಪುಗ ನಮ್ಮ ಬೊಂಬೈಗೆ ಬೋದು ಫಿಟ್ ಮಲ್ಪುಗ ಏನೇನಿಯ ಫಿಟ್ ಮಾಡ್ಕೊಂಡು ಟಾಟಾ ಸ್ಕೈ ಅಯ್ಯೋ ಈ ಅರ್ಥ ಅನರ್ಥ ಮಲ್ತ ಬಾಡುವ ಮಾರ ಇದಿ ಬುಕ್ ಒಂಜಿ ಜನ ಆ ಜನ ಏರಿ ಪ್ರಸನ್ನ ಶೆಟ್ಟಿ ಬೈಲೂರು ಆರ್ದಾದ ಮಲ್ತೀರಿ ಪ್ರಸನ್ನೇರು ಫೋನ್ ಮಲ್ತು ಬಂದ್ಪುನಿ ಈ ಬೈಲೂರಿಗೆ ಬರಡು ಒಂದು ದಾದಕ್ಕೆ ನಮ್ಮ ಟೊಮೆಟೊ ಅಲ್ಪುಗ ಅಯ್ಯೋ ಟೊಮೆಟೊ ಮಲ್ಪುಗ ಅಂದ್ ಗೆಸ್ಟ್ ನಕಲು ಬತ್ತನ ಕೊಡ್ತೀನಿ ಐತಿತ್ತು ಮಲ್ಲ ಐತಿ ಬೋತಿನಲ್ಲ ಟೊಮೆಟೊ ಹತ್ತಾವು ಬಕ ಮೊಮೆಂಟೋ ಅವೇ ಅವು ಮಲ್ಪುಗ ಅಂದ ಪಂಚಪುರ ಉಪದ್ರ ಅಂತ ಅತ್ಯ ನಿಕ್ಲಿ ಈ ನಮೂನೆ ಮತ್ತ ಪುದಾರ್ ಬನ್ಪತ ಈ ಸೆಲೆಬ್ರಿಟಿನ ಮತ್ತ ಪುದಾರ್ನ ಹಾಳು ಮಲ್ಪೋರತ್ತ ನಿಕ್ಲಿ ದಾಯಕ್ಕೆ ನಾಚಿಕೆ ಬಿಜಾಯ ನಿಕ್ಕಿ ಅಂದೆ ವಕೀಲರೇ ಸೀಸನ್ 980 ಅನ್ನ ಮೇರ್ ಮರ್ಕ ಮೇರನ್ ಮೇಟ್ ಬರ್ಪಾದೇರನ್ನ ಆಪಗೆನಿ ಇತ್ತೆ ಸಂದವನ ಅತ್ಯ ನಿಕ್ಲಿ ಇತ್ತು ಜನತೆಲ್ಲ ಪುದಾರ್ ಬಂಡರತ ಇಂದು ಮಾತ ಮೀಟು ದಾಖಲೆನಾತ್ ನಿರಪರಾಧಿಲ್ನ ಪುದಾರಿನ ಆಡ್ ಮಲ್ದಾರ ಮರ್ಲ ಹೆಂಗ್ಲೆಗ ಪೂರ ಅಪರಾಧಿಲೆ ಇತ್ತೆ ನಿಕ್ಲಿ ಈತ್ ಜನತ ಮಿತ್ತ ಆರೋಪ ಮಲ್ತೊಂದುಲ್ಲ ಮುಕ್ಕುಲು ನಿಕ್ಲೆಗ ಉಪದ್ರ ಮಲ್ದೇರ್ ಪನ್ಪುನೆಕ್ ನಿಕ್ಲ್ದ ಸಾಕ್ಷಿದಾದ ಒಂದು ಎಂಕಲ್ಡ ಸಾಕ್ಷಿಯ ಎಂಕಲ್ನ ಒಂದುವೇ ಸಾಕ್ಷಿ ಅಯ್ಯೋ ಅಂಚ ಅತ್ಯ ವಕೀಲರೇ ಎಂಕಲ್ನ ಆತ್ಮ ಸಾಕ್ಷಿ ಉಂಡು ಆತ್ಮ ಸಾಕ್ಷಿ ಕೋರ್ಟ್ಗ ಆಪುಜ ಕೋರ್ಟ್ಗು ಸಾಕ್ಷಿ ತೋಜವಡು ನಿಕ್ಲಿ ಈತನೇಟ ದಯಮನಿ ಬಂದೆ ಗುಳ್ಳ್ಯಾರು ತೂಲೆ ವಕೀಲರೇ ಎಂಕುಲ್ 16 ವರ್ಷ ಪ್ರಾಯುಡು ಈ ಬೇನೆ ಅನುಭವಿಸರಿ ಶುರು ಮಲ್ದ ಬುಕ್ಕದಾನ ಈತನೇಟ ಮನಿ ಬಂದೆ ಗುಳ್ಳಿನಿ ಅವಾಗ ಎಂಕ್ಲಿಗ ಅವು ಮಲ್ಲ ಬೇನೆ ಎಂದು ಗೊತ್ತಾಯ್ತು ಬುಕ್ಕ ಇತ್ತೆ ಉಂಡತೆ ಎಂಕುಲು ಐಕ್ಯ ಕಂಪ್ಲೇಂಟ್ ಕೊರ್ರೆ ಬತ್ತೀನಿ ಅಪ್ಪಗ ಎಂಕುಲು ನಾಚಿಗೆ ಮಾನ ಮರ್ಯಾದೆ ಪಂಡಿದ ಮನಿ ಪಂದೆ ಕುಲ್ಲಿಯ ಬುಕ್ಕ ಇನ್ನಿ ಇತ್ತ ಮೂಜೆಲ್ನ ಬುರ್ತಿ ಅತ್ಯ ನಿಕ್ಲಿತ್ತ ಕಂಪ್ಲೇಂಟ್ ಕೊರಿಯರ್ ಬಂಡದು ಇಡೆ ಬರ್ತಾರೆ ಮಾತಿರ್ಲ ಪೋನಾಗ ಎಂಕ್ಲೆಗ್ಲ ನೆನೆಪಾಂಡು ಅಂದ ಮಾರ ಇದೆ ನಿಕ್ಲೆಗ ಇತ್ತ ನೆನೆಪಾನಾಗ ನಿಕ್ಲನ ಲೀಸ್ಟ್ ಇಡುತ್ತನ ಸುರುತಾಯಾಗ ಮಾರತ್ತದ ಕಂಪ್ಲೇಂಟ್ ಕೊರಿಯರ ಬತ್ತಾರತ್ತ ಇದೆ ಬತ್ತದ ಈತದ ಮಲ್ಲ ಮಲ್ಲ ಬಾತ್ಯರತ್ತ ದಾಯಗ್ಯ ಆನುಲ್ನ ಮರ್ಯಾದೆ ದೆಪ್ಪುವಾರಿ ದಾಯ ಆನುಲ್ ಬಂಡ ಪಸುಕುಲು ಪಸುಕುಲ್ಗೆ ಆನುಲ್ ಪಂಡ ಪಸು ಅತ್ಯ ವಕೀಲರೇ ಇರಡೊಂದು ನಾನು ವಿಷಯಕ್ಕೇನು ಪಸುಕುಲ ನರಮಣಿಗಳ ಉಪನ ವ್ಯತ್ಯಾಸದ ಅದಿ ಪಸುಕುಲ ನರಮಣಿಗಳ ವ್ಯತ್ಯಾಸ ಉಂಡು ಬೆತ್ತಾಗಲ ನರಮಣಿಗಳ ವ್ಯತ್ಯಾಸ ಉಂಡು ವ್ಯತ್ಯಾಸ ಇಜ್ಜಿ ಎಂಚ ಇಜ್ಜಿಂದ ಕೇಳಿ ಬೆತ್ತಲ ತಿನ್ಪುಂಡು ನರಮಣಿಲ ತಿನ್ಪಿ ಬೆತ್ತಲ ನೀರ್ ಪಾರ್ಪುಂಡು ನರಮಣಿಲ ನೀರ್ ಪಾರ್ಪುಂಡು ಅಂದ ಬೆತ್ತಲ ನರಮಣಿಲ ಒಂಜೆ ವ್ಯತ್ಯಾಸ ಇಪ್ಪುನ ಅಲ್ಪನೆ ಎಂಚ ಪೆತ್ತ ನೀರು ಪಾರ್ಪುಂಡು பேரு குறுப்பு நரமாணி பேரு பருப்பு நீர் புடுப்பு ಇಂದಪ್ಪ ಒರಿಯ ನಮಿತ್ತು ಕಂಪ್ಲೇಂಟ್ ಮಲ್ಪುನ ಮಲ್ಲ ವಿಷಯ ಅತ್ತು ಸುರುಕು ನಮ ಎಂಚೊಲ್ಲ ಬಂಡದು ತೆರಿದು ಪಾತಿರ ನಾವು ವಿಷಯ ಎಂಕುಲ್ ಸರಿ ಇಲ್ಲ ನಿಕ್ಕಲಕತ್ತನ ಕೇವಲ ಒಂಜೊಂಜಿ ಪೊಣ್ಣುಲೆಡ್ದ ಹತ್ರ ಇಡೀ ಪೊಣ್ಣ ಸಮಾಜದ ಮರ್ಯಾದೆ ಪೋಪುನ ಗೊತ್ತುಂಡ ಒಂಜಿ ಕಟ್ಟರ ಪೇರಿಗೆ ಒಂಜಿ ಬೊಟ್ಟು ಲಿಂಬೆದ ಬಳಿ ಬುಂಟು ಲೆಕ್ಕ ನಿಕ್ಕಲೆಕತ್ತನ ಒಂಜೆಡ್ದ ಹತ್ರ ಇಡೀ ಪೊಣ್ಣ ಸಮಾಜದ ಮರ್ಯಾದೆ ಹಾಲಾಪುಡು ಆನುಲೇನು ನಿಕ್ಲು ಎಂಚ ಮಲ್ತೆ ಮನ್ಪರತ್ತ ಒಂಜಿ ಕೈಟಿ ಏಪಳ ತಾಟಿ ಬಟ್ಟೆರೆ ಆಪು ಜಪ್ಪೆ ರಡ್ಡು ಕೈ ಸೇರ್ನ ಮಾತ್ರ ಸೊರಕೇನು ನವ ಎಂಕುಲ್ ದಾದ ಮಲ್ತೈತೆ ಇತ್ತದ ಕೆಲವು ಪೊನ್ನುಲ್ನ ಅವಸ್ಥೆ ಪಂಡಿದು ಸುಖದ್ದಿ ಕೆಲವು ಪೊನ್ನುಲು ಪಾಡಿನ ಡ್ರೆಸ್ ನಿಮಿನಿ ಇತ್ತೆ ತೂಂಡುಂದಾಂಡ ಆನುಲು ಬುಡ್ಲೆ ಆನುಲ್ನ ಪುನಲೊರ ಲಕ್ಕದು ಕುಳ್ಳುದು ತೂ ಇಂದ ಸಾಧಾರಣ ಕೈ ಇಡೆ ಮುಟ್ಟ ಎತ್ತದ ಆತು ವಕೀಲರೇ ಅವು 60 ಕಮ್ಮಿ ಆತೀನಿ 60 ಕಮ್ಮಿ ಆದತ್ತು ಉಲೈಡ್ ಕೈ ಇತ್ತಿಲ್ಲ ದೀಪಾವಜರಿ ಅಂಚ ಅತ್ತಿಯ ವಕೀಲರೇ ಅವು ಇತ್ತಿದ ಫ್ಯಾಷನ್ ಎಂಚಿ ಕರ್ಮದ ಫ್ಯಾಷನ್ ಇಂದ ನೆಟೆಲ್ಲ ಇಡೆ ಮುಟ್ಟ ಪಾರಿದಿ ವಕೀಲರೇ ಇದು ತಪ್ಪು ಎನ್ನಿದ್ದಾರೆ ಅವು ಅಂಚತ್ತವು ಅವು ಪೊಲ್ಲನಾಗ ಹಾಕಲು ಸಪುರ ಎತ್ತೀರಿ ಬಕ್ಕ ಒಂಚೂರು ತೋರ ಕಡೆಗೆ ಪರಿಪುನಿ ಈಡೆ ಮುಟ್ಟ ಪೊಲ್ಲುದು ತುಲ್ಲ ಪರಿತದ ಬಾಡೊಂದು ಬರ್ಪೇರು ದುಂಬು ತುಳುನಾಡು ಒಂಜಿ ಕ್ರಮ ಇತ್ತಿಂದು ಪರಿನ ಕುಂಟುದು ಪೊಲ್ಲುದು ಬಾಡೊಂದು ಬಂಡು ಅವೇ ಪೊರ್ಲು ಇತ್ತಂಚತ್ತು ಪೊಲ್ಲುದಿತ್ತು ನೀನು ಪರಿತದ ಬಾಡೊಂದು ಬಂಡು ಅವೇ ಮರಲಾದ ತಿರ್ತು ಬಿಡಿಯಾ ಅವು
ಆ ಕಾರ್ಗೆ ಬಾಡ್ನ ಒಂಜಿ ಬೈದಿನ ಮಾರ ಇದೆಯೇ ಬೆಚ್ಚ ಮಲ್ತದ ತಲ್ಲಲೇಕ. ಅಯ್ಯೋ ದೇವರೇ, ಐನು ಪಾಡ್ಯಾರ ಒಂಜಿ ಪಾಡ್ವೇರಿಗೆ ದೆಪ್ಪುನೆಂಚ ಗೊತ್ತುಂಡ ಸುರೂಕು ಕಾರ್ಗೆ ರಡ್ಡು ತೊಟ್ಟೆ ಬಾಡ್ನಿಗೆ ಇಲ್ಲ ಚಾಕನ್ಗತ್ಯ ಕಾರ್ಗೆ ತೊಟ್ಟೆ ಬಾಡ್ನಿಗೆ ಜಾರು ಬುಕ್ಕೊಂಜಿ ಮುಕ್ಕಾಲಿಗೆ ಇಡ್ಬೋದು ಕುಲ್ಲುನಿಗೆ ಒಂಜಿ ಕಾರ್ಡ್ ಅಮ್ಮೆ ಒಂಜಿ ಕಾರ್ಡ್ ಅಪ್ಪೆ ಬತ್ತು ಗುರುಳ ವೈಪು ಪುಟ್ಟಾಯಿನ ಕರ್ಮಗು ಈತನ ಲೈಪಾಡು ಒಂಜಿ ನೆನಪುದಿಲೆ ನಮ್ಮ ದೇಶ ರಾಮರಾಜ್ಯ ಆವಡು ಏರು ಏತು ಪ್ರಯತ್ನ ಮಲ್ತುಂಡ ರಾಮರಾಜ್ಯ ಆಪುಜಿ ವಕೀಲರೇ ಈ ಡೈಲಾಗ್ ನಮ್ಮ ದುಂಬರ ಪಂತೆ ಅವು ಪೊಂಜೆ ನಕಲು ಸೀತೆ ನಕಲ ಆವಡು ಇಂದು ಬೇತೆ ನಮ್ಮ ದೇಶ ರಾಮರಾಜ್ಯ ಆವಡ್ನಾಂಡ ಸುರೂಕು ನಮ್ಮ ಸಮಾಜದ ಪೊನ್ನುಳು ಏಪ ಮೇಯ್ನಿಲಿಕ್ಕೆ ಕುಂಟು ಬಾಡಿಯರ ಶುರು ಮಲ್ಪೇರಿ ಆನಿಗೆ ನಮ್ಮ ದೇಶ ತನಾತೆಗೆ ರಾಮರಾಜ್ಯ ಆಪುಂಡು. ಅದೇ ವಕೀಲರೇ ಒಂದು ಇರ್ನೆಲ್ಲೂ ಬಾರಿ ಸಂಪ್ರದಾಯ ಮಾತ ಸೀರೆಡೆನಾ ಎಣ್ಣೆ ಇಲ್ಲ 3/4 ಮುಟ್ಟ ಎತ್ತದನ್ನು ಮಾರೈತಿ ಬೊಕ ಈ ನಮೂನೆ ಬಗುಲು ವರ್ಬುಲು ಒಂಜಿ 100 ಜನ ಸೇರ್ನಂಚಿನ ನಡುಟು ವೇದಿಕೆಡುಂತುದೋರಿ ಏರು ಪೊನ್ನುಲ್ನ ಕುಂಟುದ ಬಗ್ಗೆ ಲೆಕ್ಕೊಡ್ದೆಚ್ಚ ಭಾಷಣ ಮಲ್ಪೇನ ಆಯನ ಇಲ್ಲ ಸಾಧಾರಣ ಇಡೆ ಮುಟ್ಟ ಎತ್ತದು ಪುಂಡು ಬೊಕ ಈತನೇಟ ಪಾತೇರ್ನಿ ಅವೇ ಮಂಡ್ಯ ಬಚ್ಚೋಡು ಬತ್ತದ ಮೂಲು ಬಾಗುಲ್ನು ದೇಶನು ಅಪ್ಪೆ ಪಂಡು ಪೂಜೆ ಮಲ್ಪನ ಸಂಸ್ಕೃತಿ ನಮ್ಮ ತುಳುನಾಡದ ಪೊನ್ನುಲನ ತುತ್ತೈತ ಎಂಚ ಉಪ್ಪೊಡು ಪಂಡ ಕೈ ಮುಗಿಯುಲಕ ಉಪ್ಪೊಡು ಕೈ ತೋಜಾವುಲಕ ಉಪ್ಪೆರಬಲ್ಲಿ ನಮ್ಮ ಸಂಸ್ಕೃತಿ ಆದಿತ್ತನೇ ಪೊರ್ಲು ಇಜ್ಜಿಂಡ ಅವು ಮಲ್ಲ ಮರ್ಲು ಕಾಲ ಬದಲಾಯಿಲಕ್ಕ ದಿರೆಸು ಬದಲಾಪನ ತಪ್ಪುಂದು ಎಂಕುಲು ಪನ್ಪುಜ ಕಾಲದೊಟ್ಟುಗು ನಿಕಲ್ನ ದಿರೆಸು ಬದಲಾವಡ್ ಆಂಡ ನಿಕಲ್ನ ಉಡಲು ದುಲೈ ಮಾತ್ರ ತುಳುನಾಡದ ಆಚಾರ ವಿಚಾರ ಸಂಸ್ಕೃತಿ ಒಂದು ಮದಪಂದು ಉಪ್ಪಡು. ತೀರ್ಪುಗೆನ್ವೆ ವಿಜಯಣ್ಣ ಪ್ರವೀಣಣ್ಣ ಸರ್ ಮಸ್ತ್ ತಿಳ್ತಾನೆ ಇನ್ನು ಮೇಕಪ್ ಭಾರಿ ಬರ್ಲುಂಡು ಇದು ಎಂಟ್ರಿ ಮನ್ಪನಾಗ ಭಾರಿ ಹಿಂಗೆ ತೇಲ್ಕೆ ಬಂದಿತ್ತು ನಂಗೆ ಅವ್ರ ಡ್ರೆಸ್ ಇದಕ್ಕೆ ಇಟ್ ಲುಕ್ಸ್ ರಿಯಲಿ ವೆರಿ ಕಾಮಿಡಿ ಇಟ್ ಲುಕ್ಸ್ ಹಿಂಗೆ ತುಳುಟು ಪಂಡ್ರಂಗೆ ಅప్పుడు ಮಾತ್ರ ಇನ್ನ ಲೆಕ್ಕಡು ದಿಸ್ ಇಸ್ ಒನ್ ಆಫ್ ಯುವರ್ ಬೆಸ್ಟ್ ಆ್ಯಕ್ಟ್ಸ್ ಇದು ಭಾರಿ ಪೊರ್ಲುಡು ನಿಖಲ್ ಮಸ್ತ್ ಡೈಲಾಗ್ पंचेस निकल डायलॉग टाइमिंग म्यूजिक पूरा सुपर एवरीथिंग निकल मुझे भारी एड्डर बनता मस्त खुशी अंड आई एम वेरी प्रौड ऑफ यू भारी इरनल एक्टिंग लाइक इरे कोंच रोल कम्मी इत्तुंडु मत्ते एपल्ल पुर्लु सोजोर अवे ओंच रोल सो आई थिंक वेरी गुड एक्ट सुपर एक्ट इन फैक्ट and everything was there पूरा एत्तुन इट्टु जनगल मस्त तेल्तेरु and all the best thank you ಪ್ರವೀಣ್ ಸರ್ ಈರು ಮಂತಿನ ಇಟ್ಟು ಬೆಸ್ಟ್ ನತ್ತು ಒಂದು ಇಡೀ ಬಲಿತೆಲಿಪಾಲಿ ಆಜ್ನೆ ಎಸಲ್ದ ಒನ್ ಆಫ್ ದ ಬೆಸ್ಟ್ ಎಪಿಸೋಡ್ ಕಂಟಿನ್ಯೂಸ್ ಜೋಕ್ಸ್ ಆತು ಕೊಡ್ತಾರೆ ಕಂಟಿನ್ಯೂಸ್ ಓಲ್ಲ ಗ್ಯಾಪ್ ಕೂಡ ಅಂದೆ ಒಂತೆ ಮೈನಸ್ ಪಂಡ ಪ್ರಶಾಂತ್ ರೋಲ್ ಒಂತೆ ಕಮ್ಮಿ ಆಂಡ್ ಈರ್ನೆಲ್ಲ ದಿನೇಶ್ನೆಲ್ಲನೇ ಜಾಸ್ತಿ ಇತ್ತು ನಿಕುಲ ಇಂಟ್ರಾಕ್ಷನ್ ಆ್ಯಕ್ಷನ್ ರಿಯಾಕ್ಷನ್ ಪರ್ಫೆಕ್ಟ್ ಆಗಿತ್ತು ಐಕ್ ತಕ್ಕ ಮ್ಯೂಸಿಕ್ ಇಟ್ ವಾಸ್ ಪರ್ಫೆಕ್ಟ್ ಭಾರಿ ಶೋಕ ಆತ ನಮಸ್ಕಾರ ಮರ್ಕಮ್ಮೆ ದಿನೇಶ್ ಕೊಡಬ ಪ್ರಶಾಂತ್ ಬಲಿ ತೆಲಿಪಾಲೆ ಮಸ್ತ್ ಬದಲಾವಣೆ ಇನ್ನಿತ ಈ ಕಾನ್ಸೆಪ್ಟ್ ಭಾರಿ ಶೋಕ್ ಇತ್ತು ಈರು ಮರ್ಕಮ್ಮೆ ಬಂದಾಗ ಫಸ್ಟ್ ಹಿಂಗೆ ಗುರ್ತದಿಗೆ ನೇಜಿ ಮಾರ ಒಂದು ಏರು ಹೊಸ ಆರ್ಟಿಸ್ಟ್ ಅಂತ ತೂಪಿನಿ ನಾನು ಎಲ್ಲಿ ಮುಂಡು ತಂದು ಗೊತ್ತಿಲ್ಲ ಈಗ ಯಾರು ಖುಷಿಯಾಡು ಇರ್ನ ಪ್ರತಿಯೊಂಜಿ ಡೈಲಾಗ್ಸ್ ಇತ್ತಲ್ಲ ಅಡ್ಡೆ ಪಂಚಸ್ ಇತ್ತಂಡೆ ಇತ್ತದ ಜನ್ರೇಷನ್ ಬೋಡ್ತಿನ ಜನಕ್ಕೆಲ್ಲ ಪಂಚಸ್ ತೆಲಿಕೆ ಬರ್ಕೊಂಡೆ ಇಟ್ಟು ನಿಕ್ಕಲ ಕೆಮಿಸ್ಟ್ರಿ ಮಸ್ತ್ ವರ್ಕ್ ಆತನು ದಿನೇಶ್ ಕೋಡಪದವು ಎಡ್ಡೆ ಅದ್ಭುತ ಒಂಜಿ ಯಕ್ಷಗಾನದ ಕಲಾವಿದೆ ಇತ್ತೆ ಮಸ್ತ್ ಎಡ್ಡೆ ಪುದರ್ ಕನ್ನೊಂದುಲ್ಲೇರು ದಿನೇಶ್ ಕೊಡಪದವು ದಿನೇಶ್ ಏನು ಒಂಜಿ 2-3 ಸರ್ತಿ ಇರ್ನ ಕಾನ್ಸೆಪ್ಟ್ ತೀಯೇನು ಬಲಿ ತೆಲಿಪಾಲೆಡು ಐಟ್ ದಿನೇಶ್ ಕೊಡಪದವನ ಮರ್ಕಮೆ ನಿಖಲ್ನ ಕಾಂಬಿನೇಷನ್ ಈ ಕಾನ್ಸೆಪ್ಟ್ ಮಸ್ತ್ ಇಷ್ಟ ಆಣಿಂಗೆ ಮಸ್ತ್ ಖುಷಿ ಆಡು ದೇನ್ ಬನ್ನಾಗ ಒಂಜಿ ಆ್ಯಕ್ಚುಲಿ ದುಮ್ಮಂಜ ಬನ್ನಾಗ ಒಂಜಿ ಪಂಚಸ್ ಬರ್ತದೆ ಎತ್ತೋ ಪುರ್ತು ಕೂಡ ಒಂಜಿ ಪಂಚಸ್ ಇತ್ತನು ಕೂಡ ತೆಲಿ ಪಡೆದಿಕ್ಕುನು ಅಂದರೆ ಟಂಚತ್ತು ಕಂಟಿನ್ಯೂಸ್ ಪ್ರತಿಯೊಂಜಿ ಡೈಲಾಗ್ಸ್ಲ ಆಪೋಸಿಟ್ ಡೈಲಾಗ್ ಐ ಕ್ವಶನ್ ಆನ್ಸರ್ ಬತ್ತು ಪ್ರತಿ ಡೈಲಾಗ್ಸ್ಗಳ ಒಂಜಿ ಡೆಡ್ಡೆ ಪಂಚ್ ಇತ್ತು ಡೆಡ್ಡೆ ವಿಷಯ ಇತ್ತು ಡೆಡ್ಡೆ ಥೀಮ್ ಇತ್ತು
ಮಸ್ತ್ ಲಾಯ್ಕ್ ಮಲ್ತಾರೆ ಶೋಕ್ ಮಲ್ತಾರೆ ಬೊಕ್ಕ ಪ್ರಶಾಂತ್ ಇರು ಶೋಕ್ ಮಲ್ತಾರೆ ಆ್ಯಕ್ಟಿಂಗ್ ಮಸ್ತ್ ಬಾರಿ ಪ್ರಶಾಂತ್ ಲೆಕ್ಕಲ ಬೋಜರ್ಲ ಸುಮಾರು ಕಟ್ಟಿಟ್ಟು ಪೊಣ್ಣನ ವೇಷ ಮಾಡಿದಿನ ಮಸ್ತ್ ಖುಷಿ ಆಡು ದೇವ್ರು ನಲ್ಲಾತ ಎಡ್ಡೆ ಮಲ್ಪಾಡು ದಿನೇಶ್ ಬೊಕ್ಕ ಮರ್ಕಮೆ ನಿಕ್ಲೇಡ್ ಮಸ್ತ್ ಎಡ್ಡೆ ಫ್ಯೂಚರ್ ಉಂಡು ನಲ್ಲಾತ್ ದೇವ್ರು ಎಡ್ಡೆ ಮಲ್ಪಾಡು ಇಂಚೇನೆ ಕಾನ್ಸೆಪ್ಟ್ ಒಂದು ಎಡ್ಡೆ ಮಲ್ಪಲೆ ಕಡೇಕ್ ಎಡ್ಡೆ ಮೆಸೇಜ್ ಕೊರ್ನಿ ವಿಜಯಕುಮಾರ್ ಕೊಡಿಯಲ್ ಬೈ ಅರ್ನೊಂಜಿ ವಾಯ್ಸ್ ನಮ್ಮ ಗುರು ಅದು ಸಂತೋಷ ಸಂತೋಷ ಧ್ಯಾನ್ ಪಂಡಗ ಅಕ್ಲಿರ್ದು ಸ್ಟಾರ್ಟ್ ಆಯ್ನಂಚಿನ ಈ ರಂಗಭೂಮಿದ ಒಂಜಿ ಕ್ರೇಜಿ ಮಸ್ತ್ ಅರ್ನ ಮೆಸೇಜ್ ಇಲ್ಲ ಅರ್ನ ಲಾಸ್ಟ್ದು ಒಂಜಿ ಮೆಸೇಜ್ ಇತ್ತು ಅವಲ ಎಡ್ಡೆ ಥೀಮ್ ಅವ ಎಡ್ಡೆ ವಿಷಯ ಐಲ ಒಟ್ಟಿಗೆ ಸೇರಾದು ನಿಕ್ಲೆಗ್ ಐತ ಒಟ್ಟಿಗೆ ಅರ್ನ ನೆತ್ತೊಟ್ಟಿಗೆ ನಿಕ್ಲೆ ಎಡ್ಡೆ ಮಾರ್ಕ್ ತಿಕ್ಕದು ಶೋಕ್ ಮಲ್ತಾರೆ ಆಲ್ ದಿ ಬೆಸ್ಟ್ ದೇವರು ನಲ್ನಾತ್ ಎಡ್ಡೆ ಮಲ್ಪಾಡು ಸೋಲ್ಮೇಲು ದಿನೇಶರ್ ಬಂಡೇರು ಈ ದೇಶ ರಾಮರಾಜ್ಯ ಅವಡುಂದಂಡ ಪೊಣ್ಣುಲ್ನ ತುತ್ತೈತ ಬದಲಾವಡು ಉಪ್ಪರೆವು ಐತ ಒಟ್ಟುಗು ಆಡುಲ್ನ ತೂಪಿನ ದೃಷ್ಟಿಲ ಬದಲಾವಡಾಪುಡು ದೃಷ್ಟಿ ಬದಲಾನಗ ಸೃಷ್ಟಿ ಬದಲಾಪುಡು ಸೋಲ್ಮೇಲು ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.